సూడ కోటి పుజార్లు. ಕಲುಕ ಪಾಠದಂತೆ ಸರ್ವಸ್ವಲ ಬೈದೇರ್ಲು ಪಂಡದು ನಮ್ಮೊಂದು ಬೈದಿನಾರು ನೇಮನಿಷ್ಠದ ಬೈದೇರ್ಲೆ ದರ್ಶನ ಪೂಜಾರ್ಲು ಸೂಡ ಕೋಟಿ ಪೂಜಾರ್ಲು 1953 ಇಸವಿಡು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಇನಿತ ಉಡುಪಿ ಜಿಲ್ಲೆಡಿ ಇಪ್ಪುನ ಸೂಡ ಪನ್ಪಿನ ಊರುಡು ಸೂರು ಪೂಜಾರ್ಲು ಬೊಕ್ಕ ಮುತ್ತು ಪೂಜಾರ್ತಿ ದಂಪತಿಲೆಗ್ ಪುಟ್ಟಿನ ಒರಿಯೇ ಮಗಿ. ಕೃಷಿನ್ ನಂಬಿನ ಸಂಸಾರ ಅಂಡಲ ಬೆಂತಿನೇನು ಮಾತ ದನಿಕ್ಲೆಗ್ ಗೇಣಿ ಕೊರ್ದು ಅರೆಬಂಜಿಡು ದಿನದೆತ್ತೊಂದಿತ್ತಿನ ಸಂಸಾರ ಕರಿನ ಆಜಿ ತಲೆಮಾರದ ಹಿರಿಯರ್ಲ ಬೈದೇರ್ಲ ದರ್ಶನ ಪಾತ್ರಿಲಾದ ಮೆರೆದಿನಕುಲು ತಮ್ಮಲೆ ಪಿಜಿನ ಪೂಜಾರ್ಲನ ಅನಾರೋಗ್ಯ ದಸರಾದ 14ನೇ ವರ್ಷ ಪ್ರಾಯೋಗಿ ತಮ್ಮಲೆ ಮಲ್ತೊಂದಿತ್ತಿನ ಗರುಡಿದ ಚಾಕ್ರಿ ಮೆರೆಗೆ ಬತ್ತಂದು ಗರುಡಿದ ಬೈದೆರ್ಲನ ಆಕರ್ಷಣೆ ಹೆಚ್ಚಾವೊಂದು ಬನ್ನಾಗ ಒಂದು ತನ್ನಡ ಆವಾ ಪನ್ಪಿನ ಪೋಡಿಗೆಲೆತ್ತಿನ ಆವು ಆಪೂಜಿ ಪನ್ಪಿನ ಇಕ್ಕಟ್ಟಿಗೆ ಬೂರಿನ ಮೇರು ಇಲ್ಲಡಿ ಎರೆಗ್ಲ ಪನಂದೆನೆ ದೂರದ ಮುಂಬೈಗೆ ಪೋಯರು ಪೋತಿ ರಬಸೊಡೆ ತಿರಬರ್ಪಾಯರ್ ಬೈದೇರ್ಲು ಬತ್ತಿನರೆಗ್ ಇತ್ತಿಲೆಕ್ಕನೇ ಒಂಜಿ ದಿನ ಕಣ್ಣದ ದೃಷ್ಟಿ ತೋಜಾಂದೆನೆ ಪೋಂಡು ಬೈದೇರ್ಲೆಗ್ ಶರಣು ಪೋಯರು ಪೋಯಿನ ದೃಷ್ಟಿ ಬತ್ತನೆ ಗುರು ಹಿರಿಯರು ಸೇರ್ದು ಎಣ್ಣೆ ನೀರು ಗೊರ್ಪಾಯರು ಸೂಡದ ಗರಡಿಡು ಸುರೂತ ಸರ್ತಿಗ್ ಚೌತಿದಾನಿ ದರ್ಶನವಂತಿಯರು ಇನಿಕ್ಲ ಬೈದೆರ್ಲ ದರ್ಶನ ಸೇವೆ ಮಲ್ತೊಂದಿಪ್ಪುನ ಸೂಡ ಕೋಟಿ ಪೂಜಾರ್ಲು ತನ್ನ ಅನುಭವದ ಕಟ್ಟಲೇನು ಎಳೆಯಾದ ಬುಡುಪಾದು ನಮ್ಮ ಎದುರುಗುದೀತೇರು. ಎನ್ನೂರದ ದೇವರು ಸುಬ್ರಹ್ಮಣ್ಯ ದೇವರನ್ನ ಪಾದ ಬರ್ತದೆ, ನಡುಮುರ ದೇವರನ್ನ ಪಾದ ಬರ್ತದೆ, ದೇವರನ್ನ ಕುಮಾರನ ಪಾದ ಬರ್ತದೆ, ರಾಮತರಕಲ್ ಮಾಡಿದರೆ ಕರಕಬ್ಬ ದೇವರಾಜ ಪರಂಪರೆ ಇಂಜಿನಿಯರಿಂಗನ್ನು ಪುನರ್ಗತಿಸಿದ್ದು ಮೊದಲ ನೀವುಗಳನ್ನು ಸಂಸಾರನೆ ಪ್ರಧಾನ ಯೋಗ ಬೈದು ಯೋಗ ಕೊಡ್ತಾರೆ ನಿಗಲೆ ಆಯಾಸದು ಈ ಸ್ವಾಮಿಗೆ ಬೈದರೆ ಎನ್ನ 3-4 ಓಡೋದು ಲೆಕ್ಕ ಎನ್ನ ಅಮ್ಮೇನ ಪೂಜಾ ಸೂರು ಪೂಜಾರಿ ಅಮ್ಮ ಮುತ್ತು ಪೂಜಾರಿ ಪ್ರಾಯ 22 ಯಾನೂರಿಗೆ ಎನ್ನ ಅಪ್ಪೆಗೆ ಜೋಕುಲು ಉಂತುನೆಜಿಗೆ ಗರ್ಭಭೂಪಿನಿಗೆ ಐದು ನಾಗದೇವರಿಗೆ ಪರಕೆ ಬಂದು ಕಲ್ಲು ತಿಪ್ಪಿ ಅಶ್ಲೇಷ ಬಲಿ ಬರ್ತಾರೆ ಬಂದು ಪ್ರಾರ್ಥನೆ ಮಾಡ್ತದೆ ಆಯಿತು ಒಂದು ದಿನ ಆಯಿತು ಎಲ್ಲ ತಮ್ಮಲೆ ನಾ ಬುಡೇಜಿ 65 ಅವಲೇ ದೀತಿನ ಪುದಾರ್ ಕೋಟಿ ಆ ಕೋಟಿ ತೋರಿಸುಂಡು ಆ ಕೋಟಿ ಈ ಕೋಟಿ ಅದು ಎಲ್ಲ ಹಿರಿಯರು ಮಲ್ತೊಂದು ದಿನ ಸೇವೆ ಒಂದು ಆಜಿನೇ ತರೆಗೆ ಗ್ಯಾಸ್ ಉದ್ದಿ ಎಲ್ಲಿಡು
ಎನ್ನ ತಮ್ಮಲ ಬೇರೆ ಬೇರೆ ಬೈದರ್ಲೆನ ಮುಂದಕ್ಕೆ ಕಟ್ಟು ಕೊಡ್ತೇವೆ. ಪ್ರಥಮಡು ಬಂಟು ಪೂಜಾರಿಗೆ, ಐದು ಬಾಡ ಪೂಜಾರಿ, ಐದು ತುಕ್ರ ಪೂಜಾರಿ, ಐದು ಶಂಖ ಪೂಜಾರಿ, ಬಾಡ ಪೂಜಾರಿ ತುಕ್ರ ಶಂಖ ಪೂಜಾರಿ ಅದು ಒಂದು ತತ್ವಕೊಂಡು ಪಾಡು. ಕಡೆಗೆ ಶಂಖ ಪೂಜಾರಿ, ಕೂಕ್ರ ಪೂಜಾರಿ, ಕಡೆ ಕೂಕ್ರ ಪೂಜಾರಿ ದರ್ಶನ ಆಯ್ದ ತೀರ್ಥ ಬಂದ್ಮಗೆ ತೀರ್ಥ ಕೊರ್ದು ಅಗೇಲ್ ಕೊರ್ದು ಪೂಜೆ ಮೇಲೆ ತಂದು ಬೈತೀನಿ. ಐದು ಪಿಜಿನ ಪೂಜಾರಿ ತಮ್ಮಲೆಯನ್ನು ಅಪ್ಪನ ಬಲೆ ಪಿಜಿನ ಪೂಜಾರಿ ಇಟ್ಬೇಕ ಎನ್ನ ಪಾಲ್ದು ತುಲೆ ಎನ್ನ ತಮ್ಮಲ ದದನ ಹಿಂಗೆ ದುಂಬದಾಗಲಿ ಮತ್ತು ವಾದ ಇವಾದ ಉಪ್ಪುಣದ ಮುಂತುರ್ದು ಬೋಡು ನಡತೊಂದು ಅವನಾಗ ಹೆಂಗೆ ಕಾಪುಜಿ ಮೇ ಬಣ್ಣ ಏನೋ 5ನೇ ಕರಿದ 6ನೇ ಕ್ಲಾಸ್ ಹೋಗೋದಿಲ್ಲ ಒಂದು ಸತ್ಯ ಪೋಯ ನಡ್ಸೊಂದು ಇಂಚೆ ಮೂಲ ಮಲ್ಲ ಬಟ್ಟಲು ಮಣ್ಣದ ನೆಲ ತಿರ್ತು ಮಣ್ಣೆ ಅಟ್ಟು ಕುದೊಂದು ಬಟ್ಟಲು ನುಪ್ಪುಗೊಳ್ದು ಉಣರಗುಣ್ಣಾಗ ಇಚ್ಚಿನ ಕೋರ್ಲೇದು ಹಾಕೊಂಡು ಒಂಜಿ ಮಂಗಲ್ ಪುಚ್ಚವತ್ತನ ಯಾಕೆ ಇಂಚ ಅಂದೇರಿಗೆ ಯಾಂಗ ಪಂಪಿನಾಗೆ ತೂತ ಮಣದಾನ ತರ್ತದು ಬಹ ಉಲಾಯಿ ಬಿದಾಯಿ ಪೋರಾಗಿ ಮಣದಲ್ಲ ಪೋಯ ಕಡ ಕುಡಿಯರು ಅಂಚ ಪೋತಿನಾಗ ದಾದ ಪೋತಂದ ಸುಬ್ರಾಯದೇವರೆಲ್ಲ ಬೈದರೆಲ್ಲ ಗೊತ್ತಿತ್ತು ತೂತಿನಾಗಲು ಒಳ್ಳೆಯರು ಮತ್ತೆ ಕೆಲವರು ಅಂಚ ಹತ್ತಿನ ಅಂಚೆ ವಿಚಾರ ಮೊಬ್ಬೆ ಮಾಡಿದ್ರು ಮೊಬ್ಬೆ ಮಾಡಿದ ಉಲ್ಲ ಸಲ್ಲಜಿ ಮಾನೆ ಆಯ್ತಾ ಮಣದಾನೆ ಪನ ಎಣ್ಣೆ ಕೊರಿಯರು ಕೂಡ ಎಣ್ಣೆಲ್ಲ ಕೊರಿಯರು 4 ಜರ್ಟ್ ಕೊಡ್ತಾರೆ 8 ಜನ ಕೊಡ್ತಾರೆ ಮಗಲು ತಮ್ಮಲ್ಲ ಭಾರಿ ಬಲ್ತನು ಅವು ಆಯ್ನೇಜಿ ಬೇತ ನಿರ್ಣಯ ಹಿಡ್ಕೊಂಡು ಅದಕ್ಕೆ ಮತ್ತು ಪಣಂದೆ ಬಲ್ತಿದ್ದು ಒಲ್ಲದು ಓಲ್ ಪಂಡಲ್ಲ ಬಿಡ್ತೀವಿ ನಾನು ಪಣಂದಿನ ಕೆಲವರನ್ನ ಸಂಘಟನೆ ಮೆತ್ತ ವಿಚಾರದು ಒಂದು ಅದು ಮತ್ತು ನಂಗೆ ಆಪಿನ ಆತನ್ನು ಪಣಂದೆ ಪಲ್ಕೋಯ್ ಹೋದಲು ಅವಲ್ಲ ಎಂಚಿನ ಬಲ್ತದ ಅದೊಂದು ಅರ್ಥನೇ ಹರಿಹರ ಮಟ್ಟ ಬಸ್ ಅಲ್ಲಿ ರೈಲು ಅದ ಇಂಚೆ ರೈಲು ಇರ್ತೀವಿ 9 ವರ್ಷ ಹತ್ತಿದ್ವಿ 4 ವರ್ಷ ಜುಲೈ 1 ವರ್ಷ ಎಲ್ಲ ಪೂರ್ತಿ ಆಗ್ತೀವಿ ಅವಲ್ಲ ಕುಲ್ಲರೆ ಬಿಡ್ಲಿ ಬುಕ್ಕ ಅದ ನೀಗಲು ಪುಟ್ಟಾಯರು ಮಾರ್ಟಿದಾಗ ನಾವು ಗಲಾಟೆ ಹಿಡಿದೆ ನೀಗಲೇ ಗೊತ್ತಿದ್ದೆವು ನೀಗಲು ಪಕ್ಕದವು ಬೆಡಿ ಬರ್ತದೆ ನಮ್ಮ ಊಟಗಲೇ ಕುಲ್ಲರೆ ಬೆಡಿ ಬರ್ತದೆ ರೈಲು ಬೀಳ್ತೀನಿ ಆತು ಬರ್ತದೆ ಆನಿಂದ ದಿನಟ್ಟು ರಾತ್ರಿ ರೈಲು ಪಣದ ಕಂಟು ಮುಟ್ಟ ಕಟ್ಟೊಂದು ಪಾರು ಬೈತೀನಿ ನನಗೆ ಮಣದಾನೆ ಹಾಕಿರ್ಬೋದು ಎಂಚ ಮಾತ ದೇವರ ಮಲ್ಪದೆ ಸುರುಟು ಅದನ್ನೇ ಮತ್ತು ಆಗ ಜೋಗುಲಾಡಿ ಆತ ಅನುಭವ ಜಾಗುಲು ಹಿರಿಯರು ಮತ್ತು ಒಪ್ಪುನಾಗ ಅದನ್ನೇ ಮತ್ತು ಸಹಕಾರ ಅಂತೀನಿ ಉಲಾಯ್ಬೋದು ಬಾಕಿ ಸೇವೆ ಎಣ್ಣೆ ಕೊಡ್ತಾನದ ಅವು ಉಂತಾರೆ ಕೊಡ್ಬೇಕು ಇದಾದ ಮಾಡ್ಕೊಂಡು ಅದು ತೂತಿನಾಗಲು ಇತ್ತಲ್ಲ ಕಡೆ ಕಾಣಾಗ ಒಂದಕ್ಕೆ ಜಂಜಟ್ಟು ಬತ್ತನದ ಮಣ್ಣಕ್ಕೆ ಸಮಾಜನ ದೃಷ್ಟಿ ತೋಜಂದನೆ ಹೋಗಿ 14 ತುಂಬಿ ಸಾಧಾರಣ 14 ವರ್ಷ ದೃಷ್ಟಿ ತೋಜಿನಿ ಒಕ್ಕನಕ್ಕೆ ತಾರೆ ಕೊಡ್ಕೊಂಡು ತನ್ನತಾನೆ ಮಲ್ಲಪ್ಪ ಇತ್ತಲ್ಲ ತೂತಿನಾಗಲ್ಲ ಎನ್ನ ಕ್ಲಾಸ್ ಇತ್ತಿನಾಗಲ್ಲ ಕೃಷ್ಣ ಪೂಜೆ ಸೂಡದೇನೆ ಇತ್ತೆಲ್ಲ ಬಂತು ಶಂಕರನ ಪಡೆ ಕಾಲ್ಪನೆಟ್ಲ ಹುಷಾರುತ್ತೆ ಪುಸ್ತಕ ಮಾತ್ರ ಮಾಸ್ನಾಗಲು ಧರ್ಮ ಅಂತ ಕೊಡ್ತೇನೆ ಇತ್ತಲಲ್ಲೇ ಕಟ್ ಮಾಡಿದ್ದು ಕಟ್ ಮಾಡಿ ರಾಮದರ್ಶನ ಪ್ರಾಯ ಪಣ್ಣ ಮುಖನಕ್ಕೆ ಹೊಣೆಯ ಬಾಕಿದ ಬೇಲೆ ಮದ್ದು ಮಾತು ಜತ ಬಾಕಿದ ಬೇಲೆ ಮಲ್ತೊಂದುತ್ತೆ ಉಲಾಯ್ದ ಇಂಚ ಮತ ಮಲ್ತೊಂದುತ್ತದು ಬೊಕ್ಕ ಮಾತು ಮೇಳು ದರ್ಶನ ಹೊಂದಿಯ ಚವತಿದಾನೆ ಫಸ್ಟಡು ಆಯ್ತು ಬೊಕ್ಕ ಅವೇ ಫಸ್ಟಡು ಕಣ್ಣಂಗಾರು ಆಯ್ತು ಬೊಕ್ಕ ಕೆಲವೇ ಜಾಗಕ್ಕೆ ಪೋಂಡು ಅದಾದ ಪುದರ್ ಇತ್ತ ಎಂಕಲ ನೆನಪರನ್ನು ಮತ್ತು ಕಡೆತ ಸಮಯಕ್ಕೂ ನಿಗಲ್ನ ಕಣ್ಮಾಡಿ ಗರಡಿಗೆ ಗುಡ್ಡ ಪೂಜಾರಿ ಅಂಚನೆ ನಿಗಲ್ನ ಅಚ್ಯುತ ಕಲ್ಮಾಡಿ ನೀವು ದಾಮೋದರ ಕಲ್ಮಾಡಿ ನೀವು ಮಂಜಪ್ಪ ಕಲ್ಮಾಡಿ ಮೊಗಲ್ನ ಮತ್ತು ಸಾಕಾರ ನೆನಪ ಪೂಜಾರಿ ಉಳ್ಳೇದು ಕಾರಣ ದಯ ಆಶೀರ್ವಾದ ಮತ್ತು ಕೆಲವು ಕಾಲ ಬೇಲೆ ಮಲ್ತೆ ಇತ್ತದಾದ ನಾನು ನಿಗಲ್ ಪಣ್ಣೆಲಕ್ಕ ಅನುಭವದಾದ ಇತ್ತ ಯಾವನ ಕೊಂಡು ನನ್ನ ಮುಪ್ಪು ನನ್ನ ಎಂದಾದ ಮಲ್ಪರೆಂಡು ಯಾವ ದೊದನ ದೇವರು ಮಲ್ಪದೇರು ನನ್ನ ಗುರು ಹಿರಿಯರನ್ನ ಆಶೀರ್ವಾದ ನಿಗಲ್ನ ಮಾತ ಎಡ್ಡೆ ತನಡು ಆಶೀರ್ವಾದ ಇತ್ತೊತ್ತು ಮಲ್ಕೊಂಬೋಯ್ದು ಅಣ್ಣಲ ಮಲ್ತಿನ ಬೇಲೆ ಚೂರಾಗಿ ಪೋದು ಮುಟ್ರು ನೀನು ಲೆಕ್ಕ ಒಂಜ ಅರ್ಥ ತೆರಿವಿ ನೀನು ಕಾತೆ ಕಲುಕಪಟ್ಟ ತೆರಿಯಾಂದೆ ಸರ್ವಸ್ವಲ ವೈದ್ಯರ ಪಂಡದ ನಂಬುಲು ವೈದಿನ ಮೇರು ದರ್ಶನದ ಪೊರ್ತುಲ ಆವೇಶ ಕೊರ್ಪಿನ ನುಡಿತ ಬಗ್ಗೆ ಹಂಚಿಕೊಂಡ ಆ ಪೊರ್ತುಡು ದೇವರ ಆವೇಶ ಬರ್ತದೆ ನಿಗಲು 10 ಲೆಪ್ಪರು ಲೆತ್ತಿ ಪ್ರಕಾರ ಬರ್ತದೆ ಆವೇಶ ಬರ್ತದೆ ಕೊರ್ಪಿನ ಒಂಜಿ ಭಾಷೆ ಸದಾ ಪೊರ್ತದಲ್ಲ ಎಂಚೂರು ಚೂರು ಚಾಲಿಟ್ಟು ಮೀನಾಗ ಏತು వచ్చిందಲ್ಲ ಡ್ರೆಸ್ ತುಡುಪುನ ಒಂಚೂರು ಚೂರು ಚೂರು ಇಂಚೆಂಚಪ್ಪು ಬೊಕ್ಕ ಎದಲ್ಲ ಪೂಜವು
ಪನ್ಯನು ಜ್ಞಾನ ಸಂಪತ್ತು ಪೂರ ಆಂಡ ನಮ ದೇವರನ್ನ ಮಿತ್ತು ಬಾರಬಾರ್ದು ದೇವರನ್ನ ಮೋನೆ ತುದು ಒಂಜಿನೇ ಸೂಚನೆ ದೀಪ ಎರಡನೇ ಸೂಪ ಪ್ರಸಾದ ದೀಪ ನಮ್ಮ ಸಿದ್ಧಾಂತ ಪ್ರಕಾರ ಮುಲ್ತುರ್ದು ಬತ್ತಿನ ಪಾತ್ರ ಮುಲ್ತುರ್ದು ಬರಡು ಎನ್ನದು ಬತ್ತಿನ ಬರೇ ಜನ ದೀಪ ಸಟಕ್ಕ ಕಟ್ಟಾದ ಮಿತ್ರಕ್ಕೆ ದಿನ ನಂದ ದೀಪ ಮುಖ ಪ್ರಸಾದವನ್ನು ಪರಿವರ್ತನೆ ಮಾಡಿ ತಂಪು ಅವೇ ಆಧಾರ ಒಕ್ಕದಾಲೆ ಸುಳ್ಳಾಪನ ಸತ್ಯಾಪನ ದೇವರನ್ನ ಮಿತ್ತು ಪಂಡ್ರೆ ದರ್ಶನದ ಸಂಭಾವನೆಡು ದಿನಕಲೆಪಿನ ಸಾಧ್ಯ ಇಜ್ಜಾಂಡು ಅಂಚಾದು ಹಿರಿಯರೆಡ್ದು ಬೈದಿನ ಕೃಷಿನ್ ನಂಬುದು ಕೃಷಿ ಕಾಯಕ ಮಲ್ತೊಂದು ಬೈದಿನಾರು. ಎಲ್ಲ ಹಿರಿಯರು ಮಲ್ತೊಂದು ಬೋದಿನ ಕೃಷಿ ಅದ ಪೋರ್ಕೊಂಡು ಮಠ ಮಲ್ತ ಅದಾಲತ್ತಿ ಜಂಕಲಿಗೆ ಎಂಜಾರ್ತ ತುಂಡ ಎನ್ನ ಪೊಂಜೋಲ ಕೆಲವು ಹುಡುಗ ನಟ್ಟಿಗೆ ಬೋದು ಯಾನದ ಅಂತ ಒಂಜಿ ಒಣ ಸುಂತಿನಲ್ಲುಂಡು ಯಾನ್ ಮಲ್ಪಂದಿನ ಬೇರೆ ಜೋಕುಲಾಡಿಗೆ ಅನ್ನೋದು ಎನ್ನ ತಮ್ಮನ ಮಲ್ತೊಂದು ಕಟ್ಲೆ ಕಡೇತ ಸಮಯಕ್ಕೂ ದಾದ ಬಂಡ ಎನ್ನ ಜೀವನನು ಪರಿವರ್ತನೆ ಮಲ್ಪರ ಉಂಪಿನ ನುಪ್ಪುಗೂ ಈತ ಪಾಲನೆ ಮಲ್ಪರ ಕಾರಣ ನಮ್ಮ ಕುಲದೇವರಿ ಎಂಬುರ ಬೈದಲ್ಲಿ ಬಂಡ ನಿಗಲ್ನ ಕತ್ತಿನ ಸಾಕೋದು ಕುಲ್ಲರೆ ಪಟ್ಟಿಗೆ ಸಮೇತ 5 ಎಕರೆ ಜಾಗ ಅಂತೆ ಕಾಂಗದಿ ಇಟ್ಲಾಗಿಡು ఒక బుల్లే మల్కిన మిషండే దప్పును మిషండే కొయ్కిని బరి గడపరే ಕೆಬ್ಬರ್ ತುಂಬರ ಐಕೆ ನೆಕ್ಕೆ ಜನ ಆಯ್ತಾ ಐತೆ ನೆಕ್ಕೆ ದಾಲವ ತಿಕ್ಕುದು ಓಲೋಲು ಕುಂಬಾರ್ದು ಕಂತದ ಐಕೆ ಬಾರ್ದು ಒಂದು ಸತ್ಯ ఒక 5 ಎತ್ತದು ಹೆಂಗಂದ ದಾಲ ತಿಕ್ಕುದು ನಾನು ಕುಂಬಾರಲ್ಲಿ ತಿರುಗಿ ರಡ್ಡ ಆಣು ಒರ್ತಿ ಪೊಂಡು ಮಗಲಿನ ಸಂಸಾರ ಮೆರೆನ ತನ್ನ ಸಂಸಾರೋಡು ತುಂಬುಗು ಏರಾಂಡಲ ಬೈದರ್ಲನ ಸೇವೆ ಮಲ್ಪುನ ಸಾಧ್ಯತೆ ಉಂಡಾ? ಜೋಕುಲು ಮೂಜಿ ಮೂಜಿ ರಡ್ಡ ಆಣು ಒಂಜಿಕೊಂಡು ಮಲ್ಲಾಯ ತಾರಾನಾಥ ಪೂಜಾರಿ ಮಗಳು ತನುಜ ఒక ಗಣೇಶ ಪೂಜಾರಿ ಮತ್ತು ದಾದ ತರ್ತಿದ್ದಿ ಎನ್ನ ಜಾಸ್ತಿ ದಾದ ಬಂಡ ಏನಾರು ದಾದ ಏನಾರ್ದೇ ಪೋಡು ನಾನು ದೂರದ ಅಗಲು ಎನ್ನ ಕುಟುಂಬಡು ಅಲೆ ಕಟ್ಟ ಪ್ರಕಾರ ಅಗಲು ಎನ್ನ ಹಿರಿಯರ ಕಾಲೋಡ ಭೂತನ ಬಸನ್ ಪೋತೀರಿ ಮಾತ ಬುಕ್ಕ ಬರ್ತೀರಿ ಮಾತ ಎಂಚ ಬೋತಾರಿ ನಂಗೆ ಗೊತ್ತಿದ್ದಿ ಹೊರನೆ ನಂಗೆ ಜೋಡ್ಸಾರ ಅಪ್ಪಡ ಅಲ್ಲ ತಪ್ಪು ಅಪಲೋಪ ಮಲ್ತ ತಿರ್ಡಾಕಿಯರು ಪರಿವರ್ತನೆ ನಾಲ್ಕಾಗ ಐಕೊಂಜಿ ನೆಟ್ಟೆ ಮುಕ್ಕೊಂಜಿ ದುರ್ಗದಾಗಲಿ ಯಾನು ಐಕ ಅವಕಾಶ ಕೊಡ್ತಿದ್ವಿ ಎನ್ನ ಕೂಡ್ತಿನ ಕೊಟ್ಟಡು ಪಳ ಎತ್ತನ ಪೋತನು ಅಂತ ನಾನು ಪೆರೆಪೆಮಗೆ ನಾನು ಯಾನೂರಿಗೆ ಏನಾಡ್ದು ಏನಾಡ್ದು ಮುಕ್ತಾಯ ಮಾಡ್ಕೊಡ್ಬೇಕು ಒಕ್ಕ ಯೋಗ ಅಂತ ನಾವು ಮಲ್ಕೊಬಾರ್ದು ನಾನು ಯಾಕೆ ಮಾಡ್ಕೊಂಡು ಎನ್ನ ಲೆಕ್ಕಾಚಾರಡು ಜೊತೆ ಪ್ರಾಯ ಪ್ರಭುತ್ವ ಎನ್ನ ವಿಚಾರಡು ಬನ್ನಿ ಅನ್ನು ಒಕ್ಕದಾಗಲ್ಲ ಎಂಚೆಂಚ ಆತನ ಎಂಚೆಂಚ ನಿಗಲೇ ಮಾತ ಗೊತ್ತುಂಡು ಅಂಪಣ್ತದೆ ಯಾನು ವಾವ ನಮ್ಮ ನಿಗಲೇ ದೇವರು ಮಲ್ಪ ನಿಗಲೇ ಗೊತ್ತುಂಡು ಎಲ್ಲಿಯ ಪ್ರಾಯೋಡೆ ಬೈದರ್ಲೆ ಸೇವೆ ಮಲ್ತೊಂದು ಬೈದಿನ ಮೆರೆನ ಸುರುತ್ತ ಸಂಭಾವನೆ 500 ರೂಪಾಯಿ ಅಂಚಾಂದು ಆನಿದ ಕಾಲೋಡು 500 ರೂಪಾಯಿಗೆ ಭಾರಿ ಮಲ್ಲ ಬೆಲೆ ಇತ್ತಣಂದತ್ತು. ಸಂಬಳ ಬಂದು ಕೊಂಡ ಹೆಂಗೆ ನೆನಪಿದ್ದಿ ಪ್ರಥಮದ ಸಂಬಳ 500 ರೂಪಾಯಿ. ಈ ಪೂಜಾರಿನ ಸಂಘಟನೆ ಹಿರಿಯನ್ನ ಹೇರ್ಮಾಲ ಹಿರಿಯನ್ನ ಹೇರ್ಮಾತ ಅಲ್ಪ ಅಲ್ಪ ಮತ ಗುಂಪುದ ಕುಟ್ಟೋಡು ಕುಟ್ಟು ಪಡ್ಪದೆ ಅದ ಒಂದು ಆತಿದ್ದೀನಿ ಒಂದು ತರ ಜೋರು ದೀತನು ತರ ಜೋರನ್ನು ಮಿತ್ತಗಾಡಿ ಕಲ್ಪತನ ಮುಂದೇರು ಇಂಚೆಂಚಂದ ಎಂಕಲ್ಲಡೆ ಬರೋಡು ಅದನ್ನು ಸೇವೆಗೆ ಬತ್ತೆ ಸೇವೆ ಬಾಕಿ ಏನೋ ಹೊರಡು ಮಲ್ತಂದು ಜನ ಅದರಲ್ಲಿ ಆಗಲು ಕೊಡ್ತೀನಿ ಐತಿ 5 ರೂಪಾಯಿ ತಪ್ಪನ 10 ರೂಪಾಯಿ ಒಂಜಿ ಅರ್ಥ ಬಿಡಿ ಮೀನು ಬರೋದಿತ್ತಾನೆ 5 ರೂಪಾಯಿ ಹಾಕಲು ಏನಾಗ ಯಾನ್ ಮಲ್ಲಾಯಬೇಕ ಪ್ರಭುತ್ವಕ್ಕೆ ಬಚ್ಚಬೇಕು 150 ರೂಪಾಯಿ ಯಾನೇ ದಾರಿ ಬರ್ತೀನಿ ಮೊದಲೇ ಹೋಗ 150 ರೂಪಾಯಿ ಗೊತ್ತಾಗೇ ಇಲ್ಲ ಅದು ನಿಂತು ಆಡ್ಬೇಕ ಯಾರನ್ನ ಬೇಕು ಆಡ್ ದುಂಬುತ್ತನ್ಗೆ ಕಮ್ಮಿತ್ತನ್ಗೆ ತುಳುನಾಡದ ಬೇತೆ ಬೇತೆ ಗರಡಿಲೇಡು ಬೈದರ್ಲೆ ಸೇವೆ ಮಲ್ದಿನ ಕೋಟಿ ಪೂಜಾರ್ಲೆನ ಅನುಭವಲು ಭಾರಿ ಉಂಡು. ಬೊಂಬಾಯಿದ ಬೋರಿವೆಲಿ ಗರಡಿಡ್ಲ ಸೇವೆ ಮಲ್ದೇರು ಗರಡಿ ಮಲ್ದ್ರೆ ಹೆಂಗೆ ನೆನಪಿದ್ದಿ ಸ್ವಾಮಿ ಹೆಂಗೆ ಬರ್ಬೋದು ಉಗ್ಗೇಲ್ ಬಿಟ್ಟು ಹೋತೆ ಜಾತ ಬಿಟ್ಟು ಹೋತೆ
ಪಾಲ್ ಕಟ್ಟ ಹೋಗ್ತಾರೆ ನಿಗಲ್ ಇದ್ರೆ ಬಡಗು ಹೋಗ್ತಾರೆ ಬುಕ್ಕ ಕಲ್ಮಾಡಿ ಹಣ್ಣು ಕಲ್ಯಾಣಪುರ ತೋನ್ಸೆ ಪಕ್ಕಿ ಬೆಟ್ಟಕ್ಕೆ ಹೋಗ್ತಾರೆ ಕಿದೂರಿಗೆ ಒಂಜಿ ದರ್ಶನ ಹೋಗ್ತಾರೆ ಸ್ಪೆಷಲ್ ದರ್ಶನ ಕೇಂಜಾಗೆ ಹೋತೆ ಅಡವಿಗೆ ಹೋತೆ ಒಡುಬೆಳ್ಳೆ ಮೂಡುಬೆಳ್ಳೆ ಅಂಚನೆ ಉದ್ಯಾವರ ಕೊರಂಕ್ರಪಾಡಿ ಕುತ್ಪಾಡಿ ಕಿನ್ನಿಬುಲ್ಕಿ ಬೋಳೂರು ಮಲ್ಲಿ ಒಂಜಿ ದರ್ಶನ ಹೋಗುತ್ತೆ ಅದಾದ ಉದ್ಯಾವರ ಬಲ್ಜ ಉದ್ಯಾವರ ಕುತ್ಪಾಡಿಗೆ ಹೋತೆ ಕಿನ್ನಿಬುಲ್ಕಿಗೆ ಹೋತೆ ಆಯ್ತು ಬುಕ್ಕ ಇಂಚ ಏನಗುಡ್ಡೆಲ್ಲ ಹೋತೆ ಏನಗುಡ್ಡೆ ಪಾಂಗಾಲ ಗುಡ್ಡೆಗೆ ಹೋತೆ ಏನಗುಡ್ಡೆಗೆ ಹೋತೆ ತೆಂಕು ಬಡ ಎರ್ಮಲ್ಲ ಇತ್ತೆಲ್ಲ ಪೋಂದಲ್ಲೇ ಸೂಡ ನಮ್ಮ ಅಧಿಕಾರದ ಕೆರೆಯಲ್ಲ ಅವು ಪೋಡು ಪ್ರಥಮದ ಅಲ್ತಿರ್ತೆ ಮತ್ತು ಆತಿ ನಾವು ಅಲ್ತಿರ್ಬೇಕ ಬೋಳ ಗರಡಿ ಪಾಲ್ದಗಟ್ಟೆ ಗರಡಿ ಬೇಲಾಡಿ ಗರಡಿ ಅವೇ ನಿಟ್ಟೆ ಪಾಲ್ದಟ್ಟೆ ಬುಕ್ಕ ಕಾರ್ಕಳ ಬಯಲಾಡ್ಕ ಗರಡಿ ಹೋತೆ ಕಲ್ಯ ಅವೇ ಹಾಳೆಗಟ್ಟೆ ಅಡುವೆ ಅಡ್ಡೆಗೆ ಹೋತೆ ಒಕ್ಕ ಕೊಲಚೂರಿಗೆ ಹೋತೆ ಕಂಕನಾಡಿ ಗರಡಿ ಒಕ್ಕ ಹೆಜಮಾಡಿ ಗರಡಿ ಕಣ್ಣಂಗಾರ ಗರಡಿ ಪಾಂದದ ಗರಡಿ ರೆಡ್ಡಿ ಎರ್ಮಲ್ ತೆಂಕು ಬಡ ಅದೇ ಕಾಪು ಪೊಡ್ಕಲ್ಲ ಗರಡಿ ಎಲ್ಲ ಹೋತೆ ಕುಟ್ಲ ಫೋಟೋ ತುಂಬು ಟ್ಯಾನಿಗೆ ಹೋಗ್ತೀನಿ ಪೊಡ್ಕಲ್ಲ ಗರಡಿ ಮಲ್ಲಾರಿಗೆ ಹೋತೆ ಮಲ್ಲಾರಲ್ಲಿ ಹೋತೆ ಬೋರಲ್ಲಿ ಗರಡಿ ಎಲ್ಲ ಹೋತೆ ಅವೇ ಒಂಜಿ ಕೊರ್ತುಡು ಕಿಟ್ಟು ಪೂಜಾರಿ ದರ್ಶನ ಮುಂಬೈ ಬರವಲ್ಲಿ ಗರಡಿದು ಯಾನೊಂದು ಸೂರ್ಯ ಒಪ್ಪೆ ಅನ್ಕೊಂಡ್ರೆ ಆದ್ರೆ ಹಸ್ತು ಕೊರಿಯರು ಬೈದರ್ಲು ಹಸ್ತು ಕೊರಿಯರು ಜನ ಕಾಲಡು ಅವೇ ವರ್ಷ ಮಗರಾನ ವರ್ಷಕ್ಕೆ ಒಂಜಿ ಅಂಡ ಉಪ್ಪಿನ ಬಿಡ್ತಿ ರಡ್ಡು ಸುತ್ತ ಅವಳ ಕಲೆ ಮೆಕ್ಕೆ ಬರ ರಡ್ಡು ಅವಳೊಂದು ಬೈದರ್ಲು ಕೊಂಡೇರು ಆಯ್ತು ಬುಕ್ಕ ರಡ್ಡು ಕೊರಿಯರು ಚಪ್ಪರಂಬುಲ ಹತ್ತಿದ್ದು ತುಂಬ ಪೋರು ಕೊರ್ಮಟ್ಟಡು ಒಂಜೇ ವ್ಯಕ್ತಿಡ ಚಪ್ಪರಂಬುಲ ಮಲ್ಪಾಯ ಗೆಜ್ಜ ಇತ್ತಿದ್ದಿ ಗೆಜ್ಜೆಲ್ಲ ಮಲ್ಪಾಯ 2-3 ವರ್ಷ ಮೂರ್ತಿ ಇತ್ತಿದ್ದಿ ಬ್ರಹ್ಮರ ಮೂರ್ತಿ ಕಾಪುದ ಗರಡಿದ ಆಚಾರ್ಯ ಲೇಸಂಬೋದು ಅವ್ರು ಮಲ್ಪಾಯ ನಮ್ಮ ಕಾಲುವೆ ಕಾಪುದ ಆಚಾರ್ಯ ಕಾಪುದ ಬಡ್ಕೆಲ್ಲ ಗರಡಿ ಅದ ಪೋಂದಲ್ಲ ಕಾಪು ಈ ದರ್ಶನ ಮಲ್ಪನಗ ಅನುಭವ ಪೂಜತೆ ಅವಶ್ಯಪೂರ್ಣ ಅನುಭವ ಪೂಜತೆ ಈ ದುಂಬುದ ದರ್ಶನ ಪಾತ್ರ ಅನುಭವ ಕೇಂದ್ರ ಪಂತೆರ ಅನುಭವ ಮಸ್ತು ಜನ ಬಂತಾರೆ ಪಂತಿನಿಂದಲ್ಲ ಕೇಂದ್ರದಿಂದ ಅಲ್ಲ ಜಾಗಲ ಜೊತೆಟ್ಟು ಹೋಗ್ತೀನಿ ಕಟ್ಲೆ ಪಣೀರಪ್ಪ ಪೂಜಾರಿ ಕೊರಗ ಪೂಜಾರಿ ಒಳ್ಳೆ ರಾಮ ಪೂಜಾರಿ ಕಾಯಿರೊಟ್ಟು ಸೀನಾ ಪೂಜಾರಿ ಬೊಕ್ಕ ಪಾಂಗಾಲಗುಟ್ಟೆ ನಾರಾಯಣ ಪೂಜಾರಿ ಮಾಬಲ್ ಪೂಜಾರಿ ಪೂಜೆ ದರ್ಶನ ಇರ್ತದೆ ರಾಮ ಪೂಜಾರಿ ಏನಗುಟ್ಟೆ ಗೃಹ ಪೂಜಾರಿ ಕಪ್ಪೆಟ್ಟು ದರ್ಶನ ಬೊಕ್ಕ ಬರ ಕಿಟ್ಟು ಪೂಜಾರಿ ಒಟ್ಟಾಗ್ತದೆ ಕಿಟ್ಟು ಪೂಜಾರಿ ಆಯ್ತು ಜಾಸ್ತಿ ಒಂದು ಪರಿವರ್ತನೆ ತೂಕೊಂಡ ಶ್ರೇಷ್ಠ ವ್ಯಕ್ತಿ ಕಿಟ್ಟು ಪೂಜಾರಿ ಹೂ ಎಂಟನ ಅದು ಎಡ್ಡೆನೆ ಎಷ್ಟು ಜನ ಉಂಡತೆ ಒಂದು ಯಾನ್ ಸೋಯಿನ ಮಾಡ್ತಿದ್ದು 6 ಬೈದೆಲ್ಲ ಪೂಜಾರಿ ಇತ್ತೊತ್ತು ನಾನು ಎಲ್ಲ ನಿಮ್ಗೆ ಗೊತ್ತು ಇತ್ತೊತ್ತು ಕೋಟಿ ಪೂಜಾರ್ಲೆಗ್ ಬೈದರ್ಲೆ ದರ್ಶನ ಪಾತ್ರಲೇಡ್ ಒಂಜಿ ವಿಶೇಷ ಸ್ಥಾನಮಾನ ಉಂಡು. ಸರ್ಕಾರ ಕೊರ್ಪಿನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಮೇತ ಬೇತೆ ಬೇತೆ ಮಾನಾದಿಗೆಲೆನ್ 6 ಪಡೆ ತೊಂದೇರು. ಕೈಕ್ ಬಂಗಾರದ ಕಡಗ ಕಂಟೆಲ್ಗ್ ಕಂಟಾರ ಪಾಡ್ದು ಬೇತೆ ಬೇತೆ ಗರುಡಿಲೇಡ್ ಮಾನಾದಿಗೆ ಮಲ್ದೇರು. ಬೊಕ್ಕ ನನ್ನ ನಿಗಲ್ ನಮ್ಮ ಆಶೀರ್ವಾದ ಎನ್ನ ಸುಬ್ರಾಯ ದೇವರನ್ನ ಗ್ರಾಮ ದೇವರನ್ನ ದಯಟು ಎನ್ನ ಹಿರಿಯರು ನಮ್ಮದಿನ ಸತ್ಯದ ದಯಟು ಹಿರಿಯರನ್ನ ಚಾಕಿರ್ದ ಪ್ರಭಾವ ವ್ಯಕ್ತಿ ಅಂದ್ಲೆಕ್ಕ ರಾಜ್ಯೋತ್ಸವ ಜಿಲ್ಲಾ ಪ್ರಶಸ್ತಿ ಕರಿಕಾಲಡು ಮಲ್ಪಾಯ ಆಯ್ತು ಪ್ರಥಮಡು ಬಡ ಎರ್ಮಾಲ್ಡು ಸನ್ಮಾನ ಮಲ್ದೇರು ಅದ್ರ ಕೇಂಜಾಡು ಮಲ್ದಾರಲ್ಲ ಕೇಂಜಾಡು ಒಂದು ಕೇಂಜದ ಗರಡದಾಗಲು ಒಂದು ಸೆಟ್ರನಾಗಲು ಮೆಕ್ಕೆ ಪಲ್ಯ ಇಲ್ಲಾಗೆ ಬರ್ತದೆ ಒಂದೇನು ಅವು ಆಯ್ನೆದ್ದು ಅವಳು ಸನ್ಮಾನ ಮಲ್ತಿನ ಪಕ್ಕ ಒಂದೇನು ಪಾಡ್ತೀನಿ ಕೇಂದ್ರ ಗರಡ ಸೆಟ್ ಮಾಡೋದು ಮೆಕ್ಕೆ ಪಲ್ಯ ಮೂಲೆ ಬರ್ತದೆ ಜಿಂಜ ಜನತಿ ಬುಕ್ಕ
ಅಡ್ವದ ಗರಡಿ ಸನ್ಮಾನ ಹೆಜಮಾಡಿ ಗರಡಿ ಸನ್ಮಾನ ಕಣ್ಣಂಗಾರ ಗರಡಿ ಸನ್ಮಾನ ಮಲ್ತೇರು ಪಾಂಡದ ಗರಡಿ ಸನ್ಮಾನ ಮಲ್ತೇರು ಬೊಕ್ಕ ಇತ್ಲಗಡೆ ಗುಡ್ಡದ ಗರಡಿ ಮಾರಣ್ಣ ಇತ್ಲಗಡೆ ಸನ್ಮಾನ ಮಲ್ತೇರು ಸೂಡೋಡು ಸನ್ಮಾನ ಮಲ್ತೇರು ಅಲ್ಲ ಒಂದು ಸೂಡೋಡೆ ಬಾದಿನ ಸೂಡದ ಗರಡಿ ಒಂದು ಅದು ಬೊಕ್ಕ ಪಕ್ಕಿ ಬೆಟ್ಟು ಗರಡಿ ಸನ್ಮಾನ ಮಾಡ್ತಾರೆ ತೋನ್ಸೆಡ್ ಸನ್ಮಾನ ಮಾಡ್ತಾರೆ ಒಕ್ಕ ಪಾಂಗಲ ಗುಡ್ಡೆ ಇತ್ಲಾಗಿಡೆ ಆಯ್ತು ಒಕ್ಕ ನಮ್ಮ ನಿಗಲ್ನವೇ ಸಂಸಾರ ಹರೀಶ್ ಕಲ್ಮಾಡಿ ಆರ್ನ ಉಂಡಿಟ್ಟು ನಿಗಲ್ ಮಾತಾ ಸೇರಿದ 6 ಮಲ್ಪಾಯ ಸನ್ಮಾನ ಆಯ್ತು ಕುರ್ಕಾಲ್ಡ ಸನ್ಮಾನ ಮಾಡ್ತಾರೆ ಕುರ್ಕಾಲ್ ಗರಡಿ ಬೆಳ್ಳೆಡು 2 ಬೆಳ್ಳೆಡ್ಲ ಸನ್ಮಾನ ಮಾಡ್ತಾರೆ 3 ಬೆಳ್ಳೆ ಪಡು ಬೆಳ್ಳೆ ಶುದ್ಧ ಸಸ್ಯಾಹಾರಿ ಆಯ್ನ ಮೆರೆಗ್ ಆ ಪ್ರೇರಣೆ ಇಂಚಾಂಡು ಪನ್ನಾಗ ಯಾನಸಲೆ ಆ ಪ್ರೇರಣದ ವಿಚಾರ ಯಾನ್ ಜನನು ಬರ್ತೀನಿ ತಿಂಚಿಲ್ಲ ಅವು ತಿಂತೀನಿ ಎಲ್ಲಿರ್ ತಿಂಚಿಲ್ಲ ಮುಂದೆ ಅದಕ್ಕೆ ಅವು ಒಟ್ಟು ತಿನ್ಬೋದು ಮನಸ್ಸು ನಮ್ಮ ಒಟ್ಟಿಗೆ ಮಲ್ಪ ಅಂದ್ರೆ ಹೆಂಗೆ ಆಯ್ತಲ್ಲ ಪರಿಬೇಕಾಯ್ತು ಅವು ಎಲ್ಲಿರ್ ತಿಂಚಿಲ್ಲ ತಿನ್ನಂತಿದ್ದೀನಿ ನೆಟ್ಟು ಪ್ರೇರಣೆ ಅತ್ತ ಸ್ವಂತ ಎಲ್ಲಿರ್ ತಿಂಚಿಲ್ಲ ದರ್ಶನದ ಪೊರ್ತುದ ಉಲ್ಲಾಸೋಗ್ಗು ಕಾರಣರಾಯಿನ ಶಕ್ತಿಲು ಅರೆನ ಆರೋಗ್ಯ ಭಾಗ್ಯದ ಮಿತ್ತಲ ಭಾರಿ ಆಶೀರ್ವಾದ ದೀತೇರು ಮಂಜಿ ಪೊರ್ತುಡು ಕಲ್ಮಾಡಿ ಗರಡಿ ದರ್ಶನ ಅಂತ ಬಂದಾಗ ಗಜ್ಜೆದಾಗೆ ಅಷ್ಟಮಿದ ಪಾರ್ಟಿ ಬಂದಾನೆ ಆಕ್ಸಿಡೆಂಟ್ ಆಗ ನಾನು ಓಲ್ಬೋತ ಅದೊಂದು ಹೆಂಗೆ ಗೊತ್ತಿದ್ದು ಆ ಪೊರ್ತುಡ್ಲ ಎಂಕ್ ಮೂಜಿ ದಿಕ್ಕಡ ದರ್ಶನ ಇರ್ತದೆ ಪಣೀರು ಪಾಂದೇಗೆ ಬರುತ್ತದೆ ಮುಂಜೆ ಕೊಟ್ಟು ದೇವ್ರ ಮಲ್ಪದೆ ಆ ಕಾರ್ಯಭಾಗನು ಕಲ್ಮಾಡಿ ಗರೆದ ನೀವೇ ಹಿಂದೆ ಕುಟುಂಬ ಎಲ್ಲನೇ ಕುಟುಂಬ ಆಸ್ಪತ್ರೆಯಲ್ಲಿ ಕುಣಬಾರ್ದು ತೂತು ಫಸದು ರಕ್ಷಣೆ ಮಂದಿನ ಸಂಸಾರ ಕಲ್ಮಾಡಿ ಬರ್ತದೆ ಎರಡನೇದಾದ ಕಂಕನಾಟಿಗೆ ಜ್ವರ ಬರ್ಪಣೆ ಅಂತ ಹೋಗಿದ್ದಿಲ್ಲ ನಾನು ಇನ್ನು ಗರೆದಾಗಲು ಅವಳು ಕುದ್ದಲ್ಲೇ ಬಿಡೋದು ಅವಳು ಅಡ್ಮಿಟ್ ಮಲ್ಪೋದು ದರ್ಶನಿಗೆ ಬೇರೆ ಜನ ಕಂಕನಾಟದಾಗಲು 3 ದಿನ ಆಸ್ಪತ್ರೆ ಇರ್ತದೆ ಅಂತ ಅಧ್ಯಕ್ಷರು ರಕ್ಷಣೆ ಮಾಡಿದ್ರು ಬೈದೊಂದಲ್ಲ ಕಡಿಮೆ
ಯಾನ 5-10 ರೂಪಾಯಿಗೆ ತಂದಿಡ್ಲ ಎನ್ನ ಬಂಜಿಗೆಲ್ಲ ಕಡಿಮೆ ಆಗಿದ್ರು ವಾ ವಿಚಾರಗಳು ಕೈದಿರ್ಲು ಪಂಡ ಮುಂದೆ ಅಗಲ್ನ ಎನ್ನು ಪ್ರಾಣನೇ ಅಗಲ್ನ ಒಂದು ಪೋತಿ ನೀನು ಕಂತು ಕುಲ್ಲಾದೇನೆ ಪೋತಂದೆ ಆಗ್ತದೆ ನಾವು ಕಂತು ಕುಲ್ಲಾದೆ ಆ ಪಂಡ ಅಗಲ್ನ ಬೇಲೆಡೆ ಇಂಕ ಕಲ್ಲು ಕಾಪಾಡ ಕೂಡ ನೆನಪದು ಒಕ್ಕ ಸುಳ್ಳು ಬಂದಿನೇ ಇರಲಿ ಮಸ್ತ್ ಪಂಡ್ರೆ ಏಟ್ ಪಂಡ್ತಾರೆ ರಕ್ಷಣೆ ಉಂಟು ಉಲ್ಲಾಸ ಬರ್ಪಣೆ ಬೇಕಾ ಕಾರಣ ಎಂದಾದ ಪಣರನ್ನು ಕಾರಣ ಸರಿ ಅಗಲ್ನೇ ದಯ ಅನ್ಕೊಂಡ ತಪ್ಪ ಮಾಯದ ಮಾತ್ಮದಲ್ಲಿ ಇಲ್ಲ ಈಗಿಡ ಡ್ರೆಸ್ಗೆ ತಿನ್ನೋದಕ್ಕೆ ಇರ್ಪಣ್ಣಕ್ಕೆ ಸೊಂಟಲ್ಲಿ ಮತ್ತೆ ಅಂಚ ಮಾತಾಪು ಹೌದೇ ಸತ್ಯವನ್ನೇ ಅಂತ ಅರಗಲ್ಗೆ ಕುಲ್ಲುಡಿ ಇತ್ತಲ್ಲ ಅದಾಗದ ಜವ ನಾವು ಬಿಡ್ಕ ಉಲ್ಲಾಸಕ್ಕೆ ಕಾರಣನೇ ಶಕ್ತಿ ವ್ಯಕ್ತಿ ನಾನು ಬಂದಿನ ಆಗುಲಿ ಮುಖದಲ್ಲೋದ ಗರೋಡಿಲೇಡ್ ವೈದಿಕ ಆಚಾರ ವಿಚಾರಲು ದುಂಬುದ ಪೀಳಿಗೆಡ್ ಇತ್ತಿಜಿ ಆಂಡ ಇಂಚಪ್ಪ ಶುರುವಾಯಿನ ಈ ವಿದ್ಯಮಾನದ ಬಗ್ಗೆ ಮೇರೆನ ಅಭಿಪ್ರಾಯ ಇಂಚುಂಡು. ಚಲನೆ ಆಪುಜಿ ಪಟ್ಟಣಗಳು ಮಲ್ತು ನೈದೋಕ ಪೂಜಾರಿ ಕಲಸದೆ ಮಲ್ಕೊಂಡು ನಮ್ಮನೆ ನಮ್ಮ ಹಿರಿಯರೇ ಬಲ ವಾ ಭೂತನ್ನ ಬಲ ಕೊಲ್ಲು ಸುದ್ದಿ ಲಕ್ಕು ಹೋಣ ನಂಗೆ ಗೊತ್ತಿರ್ತೀನಿ ನಾನು ಪೂಜಾರಿ ಅಗತ್ಯ ಅವೇ ಕೆಲವರು ಪೂಜಾರಿ ಅಂತ ಅವು ಆಪುಜಿ ಪೂಜಾರಿನ ಪಸಂದೇ ಮಾಡ್ಬೋದು ಪೂಜಾರಿ ಮಂಜಿಂಡ ಆಪುಜಿ ಖಂಡಿತ ಆಯ್ದ ಭಾಷೆ ಉಂಡತ ನಮ್ಮ ಭೂತಾಳೆ ಬಾಂಡ ಅವಾಡಿ ಶ್ರೇಷ್ಠನೇ ಓಕೆ ಕಲಸ ಕಟ್ಟುಂದೇ ನಮ್ಮ ಅವು ಸ್ಥಿರ ನಮ್ಮನೆ ಸ್ಥಿರ ಪುರಾತನದ ಏನೇನು ನಮ್ಮನ್ನು ಎಚ್ಚರ ತಂಡ ಬೈದಿರ ಬ್ರಹ್ಮಗಳ ಸೈ ಇತ್ತ ಕಾಲ ಚಕ್ರ ನಡಕು ಆಂಡಲೊಂದು ಬೇರೆ ಅಂದರೆ ಪಟ್ಟಣಗಳು ತಂತ್ರನಗಳು ಬತ್ತಿನೇನು ಬುಕ್ಕ ದುಂಬುದ ವಿಚಾರ ನಮ್ಮ ಕರಾವಳಿಗೆ ನಿರ್ಣಯ ಮುಡಾಬಿಡಾಯ್ಕೊಂಡ ಬೈದರ್ಲೊಂದು ಬಂದಿನ ಭೂತಾಲ ಇರಲಿಲ್ಲ ಕಡೆ ಮಗುಲು ಬತ್ತ ಎಡ್ಡೆ ತಂತ್ರನಗಳು ಮಾತಾಡ್ಲತ್ತೆ ಎಡ್ಡೆ ತಂತ್ರನಗಳು ಬತ್ತದ ಮಲ್ತಂದು ನಿರ್ಬೇಕಕ್ಕೆ ಒಂದು ದೇವಾಲಯಕ್ಕೂ ಸಮಾನ ಮಲ್ತಂದು ಬೈ ಅವಳ ತಪ್ಪಾಗಲಿ ನೇಮನಿಷ್ಠೆಡಿ ಇಪ್ಪಡಾಯಿನ ಬೈದರ್ಲೆ ಸೇವೆ ಮಲ್ಪುನ ನನದುಂಬುದ ಪೀಳಿಗೆಗೆ ಹಿರಿಯ ಅನುಭವಿ ಪೂಜಾರ್ಲೆನ ಸಲಹೆ. ನೀತಿ ನಿಯಮ ಕಂಡ ಪ್ರಸತ್ತು ಬರ್ಪಿನಾಗಲಿಗೂ ಕೆಲವರೇ ಗೊತ್ತಿತ್ತಿನ ವಿಚಾರ ಗೊತ್ತುಂಡು ಹಿರಿಯರೇ ಅದು ಈತೆ ದಿನ ಒಂಜಿ ವನ ಪಾಸ ಫಲ ಹಿಡ್ಕೊಂಡು ಮಧುಮಾಸ ಬಿಡೋಡು ಒಂಜಿ 14 ದಿನ ಆಗಿ ತುಂಬುಡು ಎಡ್ಮ ದಿನ ಅನ್ನೋ ಬಿಡೋಡು ಒಂಜಿ ಸತ್ತದು ಆ ಕಾರ್ಯಭಾವ ತುಂಬ ಒಂದು ಎಡ್ಮ ದಿನ ಅನ್ನೋ ಖಂಡಿತ ಬಿಡೋಡು ಅದಕ್ಕೆ ಬಾಕಿದ ಮತ ಬೇಲೆ ಮಲ್ಪರೆ ಅಲ್ಲಿ ಕೊಡ್ಚಾಂದ್ರ ಮತ ಬೇಲೆ ಮಲ್ಪರೆ ಅಲ್ಲಿ ಈಗಿನ ಪಂಡ್ಪೆರತ ಅದು ನಿತ್ಯದಾಗ ಅಂಚಿನ ಮಸ್ತು ನೀಚತ್ವದ ಕೆಲಸ ಕೊಡ್ಚಾಂದ್ರ ಮೂಲ ಮಲ್ಪರೆ ಬಲ್ಲಿ ಸಿದ್ಧಾಂತ ಬೊಕ್ಕ ಆಗಲು ದರ್ಶನ ಕೆಲವರಿಗೆ ಕೇಂದ್ರ ಉತ್ತಿನ ಪಂತಿನಾಳು ಉಂಡೆ ಕೆಲವರಿಗೆ ಬೊಕ್ಕ ಕೆಲವರು ಪಾಸ್ ಆಟಿ ಬರ್ತದೆ ಪಾಸ್ ಆತಿನಾಗಲು ಬಿಡಿದೆ ಏನಪ್ಪ ಹೆಚ್ಚಿನಾಗಲು ಹೆಜೆ ಮಾಡಿದರೆ ಏನಪ್ಪ ಪಾಸ್ ಆಡಿ ಬಿಟ್ಟು ಗಾಯಕನೇ ಕೊಡ್ತೀನಿ ಬೊಂಬಾಯಿ ಎಲ್ಲ ಕೊಡ್ತೀವಿ ಹಿದಾಯತುಲ್ಲ ನಾವು ಒಮ್ಮೆ ಎದ್ದು ಶೇಖರ ಪೂಜಾರಿ ಒಮ್ಮೆ ಬರೋರಿ ಬೈದವ್ರಿಗೆ ಕೇಂದ್ರ ಪ್ರಸಾದ ಮುಂಜಾನೆ ಕಟ್ತು ಬೊಕ್ಕ ಊರ್ದ ನಿರ್ಣಯ ಹಿಡ್ಕೊಂಡು ಅವನು ಎಣ್ಣೆ ದೇವರಿಗೆ ಮಾತ್ರ ಹಿಡಿ ವಿಚಾರ ಮಲ್ತದೆ ಅವನು ಈ ಕಾರ್ಯಭಾಗ ಉಂಟು ದೇತ ಇದನ್ನ ಪಕ್ಕಿ ಬೆಟ್ಟದಾಗಲು ಇರುವೆಲ್ಲ ನಮ್ಮಳನೇ ಆಗ್ತೀವಿ ನಾವು ಸತೀಶ್ ಬೊಕ್ಕ ಶಂಕರೆ ಮೇರೆ ಕುರ್ಕಾಳ್ ರವಿ ಪೂಜಾರಿ ಬೊಕ್ಕ ಹರಿ ಪೂಜಾರಿ ಆಗ್ತದೆ ಏನಾದ್ರು ಬಾಯಿ ಬೇಕೆ ಬೇಕಂದ್ರೆ ಮಾನಿ ಬೆಟ್ಟಿಡೋರು ಇಲ್ಲಿ ಕೆಲವು ನೆನಪಾಗ್ತದೆ ಪತ್ವಾದ್ರೆ ನನಗೆ ಎಣ್ಣೆ ಗೊತ್ತು ಅದೇ ಹತ್ತೊಂದು ಬಂಪಿನಾಗ ಹನ್ನೊಂದು ಸುಬ್ರಾಯ ದೇವ್ರ ಮೇಲೆ ಬರ್ತೀವಿ ನಂಗೆ ಎಲ್ಲ ಜನ ಕೊಡುತ್ತೆ ಅಂತ ಪೊಯ್ಸರ್ಲ ಬೋಲಾಡ್ರಾಡಿ ಜನಕ್ಕೆ ಎಣ್ಣೆ ಬರ್ತದೆ ಅವಲ ಕೋರ್ಬೋದು ಮತ್ತು ಪೊಯ್ಸರಿ ಈ ಪೊರೆ ಕರಿನ ಕೋರ್ಬೋದು ಇದು ಮತ ಮಲ್ಪಂಡೆ ತನ್ನ ಅನುಭವಗೂ ಬೈದಿನ ಬೈದೆರ್ಲೆ ಕಾರ್ಣಿಕದ ಬಗ್ಗೆ ಪೂಜಾರ್ಲು ಪನ್ಪಿನಿ ಇಂಚ ಮೂಲು ಅನಿಸಿದ್ನಾಗಲ್ಲ ಮುಲ್ಪನೆ ಹಾಕತಿ ಗುಡ್ಡೆ ಹಾಕತಿ ಅದನ್ನು ಮುಳಿತ ಮಾಡೋದು ಸಿಮೆಂಟ್ ಮಾತ್ರ ಬಾಡ್ತಾನೆ ಜಾಲ್ ಇಡೋ ಮೂಂಡು ಮೂಜಿಲಾವು ಪೆರ್ಗುಲಾವು ಜಾಲ್ದ ಗಂಡೆ ಏನು ಪರ್ತಕ್ಕೀರು ಚಾವಡಿ ಬರ್ತದೆ ಇಂಥ ಚಾವಡಿಯನ್ನು ಅಲ್ಪಂಜಿ ಕೋಣೆ ನೋಡ್ಕೊಂಡು ಒಂದು ಗೊತ್ತಿತ್ತು ನಿಜ ಅಲ್ಪಂಜಿ ಕೋಣೆ ಮುಲ್ಪಂಜಿ ಕೋಣೆ
ಆ ಕೋಣೆದ ಎದುರು ಮೂಜಿ ಮೂರು ಅದನ್ನು ಪರ್ತಕ್ಕೇರಿ ದೇವರಿಗೆ ಕೂತ ಪೂಜೆ ಬರ್ತಾನೆ ಮನದಾನೆ ಅಲ್ಪಲ ಮೂಜಿ ಮೂಲ್ಪಲ ಮೂರು ಅದನ್ನು ಪರ್ತಕ್ಕೆ ಬೇರೆ ವಿಚಾರನ ಕೇಳಿ ಸೇವೆ ಬರ್ತಾನೆ ದಾಲಲ್ಲಿ ಮಾಯ್ತಾನೆ ತುಲಂಜಿ ಲೀಲೆ ಅವನಿಗೆ ಹೊರ್ತದ ಪ್ರಭಾವ ಆಯ್ತಾದ್ರೂ ಸೇವೆ ಹಂಚಿತ ನನಗೆ ಕೊರ್ಕೊಂಡು ನಾನು ಸೇವೆ ಹಂಚಿನ ಅವು ಎಲ್ಲ ಮಗೆ ಎಲ್ಲಂಜಿ ಬರ್ತಾಗೆ ಆತಗನೆ ಕೊರ್ಕೊಂಡು ನಾನು ಬಿರಬೋಡು ಆಯ್ತು ಮನೋದನೆ ಸುರಾವಣ ಮೂಡು ಲೀಲೆದ ಬಂದು ಸಾಕು ಓ ಅವಳು ಒಂದು ಇಲ್ಲಾಡು ದಿಕ್ಕೆದ ಗುಂಡು ಮೂಡ್ದು ದಿಕ್ಕೆದ ಗುಂಡು ದಿಕ್ಕೆ ಅಲ್ದೆ ತೆಗುಡು ನಾವು 3 ದಿನ ಗೊತ್ತು ಪಡಮಾಂಜಲು ಅಂಜ ಮತ್ತು ಆತಿನ ಸೂಚನೆ ದೋಂಗೆತ್ತಾವು ದೈವ ಚಿಂತನೆ ಪಣಾರ ಬಾರಿ ಗಂಗೊಂದಿಲ್ಲ ಹೆಂಗೆ ತೆರೆನೇ ಮಾಡ್ತೇವೆ ಆತ ಕಲ್ತನೇ ಆಗ್ತದ ಕುಟ್ಟಿಡ್ದು ದೊಡ್ಡ ಕುಟ್ಟೆಂಡು ವಿದ್ವಾಂಸರು అయితే కృతముడు ఆవేశపడితే బయట జలదూత నెలైన నెల బృందాల గదిగడు ఉండాయని చెప్తున్న బయట ಗಾಳಿ ಮಾಡು ಪಪ್ಪು ಆವೇಶ ಆದದ್ದು ಪಿದಾಯಪ್ಪ ಕೃತಮುಡು ಪಿದಾಯ ಬರ್ತೀನಿ ಪಕ್ಕ ಇನ್ನೊಂದು ಬೊಳ್ಳಿದ ಸೂರ್ಯ ಪಿದಾಯಪ್ಪ ಅವಿಡ್ದು ಪಕ್ಕ ಒಂದು ಸೂರ್ಯ ಪಾಡೋன்ற ಒಪ್ಪಂದದಾಗ ಗರಟಿದ ಮುಗಾಯ್ತು ಸೂರ್ಯ ಪಾಡದಾಗ ಅವಳು ಆರಾಧ ಸೂರ್ಯನ ತಿರ್ಗ ಬರ್ತದದ್ದು ನುಡಿ ಗೊತ್ತ ಸುತ್ತೊಮ್ಮಿನ ಬಂಡ್ಪೇರ ತೈಲ ಉಂಡು ವಿಷಯ ಉಂಡು ಏನ ಬಂಡ್ಪಾರ ಬೈದೆಲ್ಲನ ಆವೇಶ ಬರ್ತದೆ ವಿದಾಯ ಬರ್ತದೆ ಪ್ರಥಮಡು ಓಲೆಗದ ಒಂಜಿ ಕಟ್ಟು ಕೆಲವು ಜಾಗಡು ಓಲೆಗೆ ಆಟ ತುಂಬಿ ಕಟ್ಟ ಹೋಗ್ಬಂಡ್ರೆ ಕೆಲವು ಜಾಗಡು ಓಲೆ ಗಾಯಬೇಕು ಅಲವದ ಸುರಿಯೋದು ದೇವರ ಹೆಂಗೆ ಸುಗಿಪುಂಡು ತೆಂಕಾಯಿ ರಾಜ್ಯ ಆದಿ ಪರ್ಮಲೆ ಎಂಕಲ್ನ ಕುಲದೇವರು ಕೆಂಪುಗುಡ್ಡ ಕೆಮ್ಲತ್ತ ಕೆಮ್ಲತ್ತ ಪೆರ್ಮೇರು ಎಡ್ಮೂರಲ್ಲ ಚಾವಡಿ ಒಟ್ಟಾಯ ರಾಜ್ಯ ಬೇಂಜದ ಮಲೆ ಎಲ್ಲುಲ ಚಾವಡಿ ವಡಕಾಯ ರಾಜ್ಯ ಗುಡ್ಡೆ ಕುರ್ಕಾಲ್ ಎಂಕಲ್ನ ಕಾಯವಂತೇರು ಮಾಯವಂತೇರು ಆಪಿನ ಕೊಡ್ತು ತುಳುನಾಡು ಜೊತೆ 24 ಗರಡಿ 33 ಕೋಟೆಗೆ ಮಾನವ ರೂಪದ ಆವೇಶ ಬತ್ತಿಂಜಿನ ಸತ್ಯ ಮಾನವರಿಗೆ ಕಲೆಯ ನೆಲೆ ನಿರ್ಧಾರದ ನಿರ್ಣಯಕ್ಕೂ ಕೊರಚಿನ ಮೂಜಿ ಒಳಗ ಬ್ರಹ್ಮೆರೆ ಒಳಗ ಹೊಲ್ಲಾಳ್ರೆ ಒಳಗ ರಾಜ್ಯ ಬಾರಿ ಒಳಗ ಅಂತಂದಿನ ఒక వృత్తి బంగారు అవార్డు మన ఈ మూర్తుడు వృత్తి బంగారు పొల్లాయమాయ అభితి కటేరి సమనాయమాయ నీరు పేరుగా స్వర్గపుడాను అలాగే వ్యవహారం ವಿದ್ವಾಂಸರಿಡ್ದು ಮಲ್ಲ ವಿದ್ವಾಂಸರುಲ್ಲೇರು ಯಾನ್ ದಾಲಲಾತ್ತು ಪನ್ಪಿನ ವಿನಯವಂತೇರು ಸೂಟ ಕೋಟಿ ಪೂಜಾರ್ಲು ಸತ್ಯ ಪನ್ಪಿನ ಅಂಡ ಇಂಚಿನಗುಲು ಪುಟ್ಟುದು ಬರ್ಪಿನವುಲ ಕೋಟಿಗೂರಿ ಆ ಪದ್ಧತಿ ಪ್ರಕಾರ ಮೊದಲು ಮುಹೂರ್ತದ ಸೇವೆ ಇದೆ ಕರಿಕಾಲದ ಥರ ಈ ಕಾಲದ ಮೊದಲು ಹುಣ್ಣಿಮೆದ ಪೂವೆ ಬೈದಿಲ್ಲ ಆ ಪದ್ಧತಿ ಪ್ರಕಾರ ಗ್ರಾಮವು ಜಾಗ 14 ಜಾಗ ಕೊರಿನಿ ಓಲದ ಓದುತ್ತಾರ ಪ್ರಕಾರ ಈ ಸಾಂಗಿಗೆ ಕೂಡಿನ ಗುಡ್ಡ ಜತ್ತಿನ ಬರಬಾಗಿಲು ಪಾರಾಯಣ ಬಚ್ಚಂಗ ಏರಾನಿಗೆ ನದಿಪ್ಪ ಗೊತ್ತಾಂಜನ ನದಿಪ್ಪ ಜೋಡು ಪೊಪ್ಪಂಚಿನ ಬುಲಪ್ಪ ಐತಾಂಜಿನ ಬೆಂಗರು ಕೊತ್ತಾಂಚಿನ ನಂದಾದಿಪ್ಪ ದೀಂಚಿನ ನೀರು ಬರೇಣಿ ಮಂಡಲ ದೀನ ಹೋಮ ಸುತ್ತಿಗೆ ವೈದ್ಯನ ಗುಡಿ ಕಠಿಣ ಮುಖ್ಯ ಮೆದೆಲ್ಲ ಜಾಗ್ರತೆ ತುಂಬಾ ಅರಿಕಾಯಿ ಪಕ್ಕಾಯಿನ పొలం వెచ్చి అడిపాయించినట్టు మూర్తుడు బాసి నన్ననైతే దశవే కాలుడు బైక్ అందిన కట్ల 14 ಜಾಗದಂತೆ ತುಲೆ ಅದನ್ನ ಹೆವಿಯ ಬಂತು ಈ ಮೂರ್ತೋಡು ರಾತ್ರದ ಪನಿ ಪಗಲು ತುಂಬ ಕಾಯ ಕಷ್ಟ ಕೊಡ್ತು 1000 ರೊಕ್ಕ ಖರ್ಚು ಮಲ್ತದ ಹಣದ